ತಾರಕರೆ ಬೊಲಿಯಾಣ ಶ್ರೀ ಶೀನಪ್ಪ ಪೂಜಾರಿ ಮೇರ್ನ ಸ್ಮರಣಾರ್ಥವಾದ ಸಾಂಪ್ರದಾಯಿಕ ಕಂಬುಲ ಕೆಸರ ಕಂಡ ಕ್ರೀಡಾಕೂಟ ತಿಂಗಳಾಡಿ ಬಾಲಯ ಕಂಬಳ ಕೂಟದ ಲೋಹಿತ್ ಬಂಗೇರ ಮೆರ್ನ ಮುತ್ತಾದಿಕೆಡು ಕೆಸರ ಕಂಡುಡು ಒಂದು ದಿನ ಪೊರ್ಲ ಪೊಲಬು ನುವೆ ಐತಾರ ಆಟಿ 28 ಪೋಪುನಾನಿ ಶ್ರೀ ಧರ್ಮರಸು ಉಳ್ಳಾಕುಳು ಚಾಕೋಟೆದಡಿ ಮಾಡ ಮುಲ್ಪ ನಡೆಪೆರುಂಡು ಬೊಬ್ಬುದ ಉದಿಪನೊಂದು ಸಿರಿಮತಿ ಆಶಾ ತಿಮ್ಮಪ್ಪ ಗೌಡ ನಡಪಾದು ಕೊರಿಯರ ಉಲ್ಲೆರ ಮಿತ್ತರ್ಮೆದ ಬಾಮೋಡು ಲೇಸ್ದ ಉದಿಪನೊಂದು ಕ್ಯಾಂಪ್ಕೋ ಲಿಮಿಟೆಡ್ ದ ಮಾಜಿ ಗುರಿಕಾರು ಸಿರಿ ರಂಗಮೂರ್ತಿ ನಡಪಾದು ಕೊರಿಯರ ಉಲ್ಲೆರ ಈ ಲೇಸ್ಡ್ ಮಲ್ಲ ಅಭಿನಯರಾದ ಸಿರಿ ಮುರಳೀಕೃಷ್ಣ ಭಟ್ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಸಿರಿ ಸುಹಾಸ್ ಮುಕುಲು ಪಾಲು ಪಡೆಯರ ಉಲ್ಲೆರ ಈ ಲೇಸ್ದ ಸಭಿ ಚೀಪಿದಿಂಜಿ ಪೊನ್ನಗಳಿಗಿನ ಪೊರ್ಲು ಮಂಪೆರಗಾದ ಕಂಬುಲದ ಗೋಣೆರಿನ ಬಲಿಪಾಟ ನೆತ್ತೆರದಾನ ಕೆಸರ ಜಾಲಿಡು ನಮೂನೆದ ಪಿರಾಕ್ದ ಬೊಕ್ಕ ಹೊಸ ಗೊಬ್ಬುಲು ನಡೆಪೆರುಂಡು ಈ ಪೊರ್ತು ಪೊರ್ಲ ಗಳಿಗೆಡ ನಮ್ಮ ಸಮಾಜದ ವಿವಿಧ ಕ್ಷೇತ್ರಗಳು ಸಾಧನೆವಂತಿನ ಸಾಧಕಿನ ಗುರುತಿಸಾದ ಅಕ್ಲೆಗ್ ಮಾನಾದಿಕೆ ಮಂಪೆರುಂಡು ಮುಗಿತನದ ಲೇಸ್ತ ಗುರ್ಕಾರ್ಮೆನ ಹಿಂದು ಮುಖಂಡರು ಸಿರಿ ಸತ್ಯಜಿತ್ ಸುರತ್ಕಲ್ ವಯಸ್ಸು ನೇರ ಉಲ್ಲೇರು ಬಯ್ಯ ಪೊಟ್ಟು ಮಲ್ಲ ಬಿನ್ನೆರಾದ ಕಾಂತಾರ ಪಿಕ್ಚರ್ದ ಕಲಾವಿದೆ ಬುಕ್ಕ ಕಂಬುಲದ ತೀರ್ಪುಗಾರರು ಆಯ್ನ ಸಿರಿ ರಾಜೀವ್ ರಾಯ್ ಯಟ್ಟೂರು ಪುತ್ತೂರು ತೋಟಗಾರಿಕಾ ನಿರ್ದೇಶಕರು ಶ್ರೀಮತಿ ರೇಖಾಯೆ ಪುತ್ತಿಲ ಪರಿವಾರದ ಸಿರಿ ಅರುಣ್ ಕುಮಾರ್ ಪುತ್ತಿಲ ಬೆಂಗಳೂರು ಹೈಕೋರ್ಟ್ ನ್ಯಾಯವಾದಿ ಸಿರಿ ಸಿಎಂ ರಾಜಣ್ಣ ಸಿರಿ ಸಂತೋಷ್ ಕುಮಾರ್ ರೈನಳಿಲು ಕೊಯ್ಲಾ ಜಾನುವಾರು ತರಬೇತಿ ಕೇಂದ್ರದ ಪ್ರಭಾರ ನಿರ್ದೇಶಕರು ಆಯ್ನಂಚಿನ ಡಾಕ್ಟರ್ ಪ್ರಸನ್ನ ಹೆಬ್ಬಾರ್ ಸಿರಿ ದಿವಾಕರ್ ಬಂಗೇರ ಬೊಳಿಯಾಲ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರ ಬುಕ ನಿರ್ದೇಶಕರು ಪೆರ್ಲಂಪಾಡಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಪೆರ್ಲಂಪಾಡಿ ಮುಕ್ಲು ಮಾತೆಲ್ಲ ಮಿತ್ತರ್ಮೆದ ಚಾವಟಿಡು ಪಾಲು ಪಡೆಯರ ಉಲ್ಲೆರು ಈ ಪೊರ್ಲ ಲೇಸ್ಗ ನಿಕ್ಲೆನ ಮಾತೆಲ್ಲ ಮೋಕಿಡು ಅಲ್ಲಿತ್ತು ಕೊಂಡಾಡುಂದುಲ್ಲಿರು ರೋಷನ್ ಬಂಗೇರ ರೋಹಿತ್ ಬಂಗೇರ ನಿತಿನ್ ಬಂಗೇರ ಸೊಲ್ಮೆಲು